ನಾಗನಡೆ ಬಲಿಪಬಾಯಿ ಸರ್ಪಮಂಡೆ ಪಂಚವರ್ಣದ ಪುಂಚದ ಮನ್ನಡೆ ನಮನ ಮಾತೆರೆಲ್ಲ ತಾಂಕಂಡ ತಮೆರಿಯಾದು ಪೆದ್ದುಂಡ ಅಪ್ಪೆಯಾದು ಮೋವದ ಜಕ್ಕೆಳ್ಳುಕುಳ್ಳಾದು ಅಮೂರ್ತದ ಸಿರಿಮೆರೆ ಕೊರ್ದು ಕಾಪುದೀದು ಕಾತೊಂದು ಬರ್ಪುನಂಚಿತ್ತಿನ ತುಳುವ ನೆಲತ ಕಾರ್ಣಿಕದ ಸತ್ಯುಳು ಈ ನೆಲಟ್ಟು ನಮನ ನೂಲುದಾತ ನುಗುತೆ ಬಾರುದಾತ ಕೋರೆದಾಂತನಲ್ಕ ಕಾಪುದೀದು ಕಾತೊಂದು ಬರ್ಪೇರೆ ಪ್ರಕೃತಿನ ಒರಿಪೆರೆ ಓಡಾದು ಆನೆದ ನುರ್ಕು ಕುದುರೆದ ಸೊರ್ಕು ನವಿಲಿದ ನಲಿಕೆ ಇಟ್ಟಿರಿ ಪಕ್ಕಿದ ಒರುಟು ದೈವದ ನೇಮ ನಡಾವಳಿದ ಆ ಪೊರ್ಲ ಕಂಠದ ಕಟ್ಟುಪಾಡದೊಟ್ಟಿಗೆ ಇಡೀ ಸಮಾಜನು ಕಟ್ಟೊಂದು ಸಾಮಾಜಿಕ ನ್ಯಾಯನು ಒರಿಪೆರೆ ಬೋಡಾದು ತನ್ಮುಖೇನ ಅಧರ್ಮನು ಅಳಿಪೆರೆ ಬೋಡಾದು ಧರ್ಮನು ಮೆರೆಪಾಯರೆ ಬೋಡಾದು ಗಿಡ ಮೂಲಿಕೆದ ಮರ್ದ ಮೂಲಿಕೆದ ಸಂಪನ್ನತೆನು ಮೆರೆಪಾಯರೆ ಬೋಡಾದೆ ಉಂಡಾಯಿನಂಚಿತ್ತಿನ ಮಾನಸಿಕ ಬೊಕ್ಕ ದೈಹಿಕ ರೋಗುಲಿನ ರಡ್ಡೆನ್ಲ ತಟ್ಟುಪಾರಾವುನ ಮರ್ದ್ ಮಾಯದ ಒರುಟು ಕಾಪುದು ಕಾಪುನಂಚಿತ್ತಿನ ಈ ನೆಲತ ಕಾರ್ಣಿಕದ ಸತ್ಯೊಳಗೆ ನಮ್ಮ ನೀಟಪ್ಪ ಅಡ್ಡ ಬೊರಡು ಅಂಚಿತ್ತಿನ ಕಾರ್ಣಿಕದ ಸತ್ಯುಳ್ನ ಪೊಲಬು ನಮ್ಮ ತೆರೆಯೋಡು ಆ ಸತ್ಯುಳಿನ ನಂಬುನಂಚಿತ್ತಿನ ಮೂಲ ನೆಲಕ್ಕೆ ಪೋವಡು ಅಲ್ತ ಕಾರ್ಣಿಕನು ಪೆಜಿದು ಜಗತ್ತಿಗೆ ಪಟ್ಟೊಡು ಪಣಪನಂಚಿತ್ತಿನ ಮಲ್ಲ ಅಂಗಡು ನಮ್ಮ ಟಿವಿ ಕಟಿನಂಚಿತ್ತಿನ ಪೊರ್ಲ ಕಂಠದ ಕಾರ್ಯಕ್ರಮ ದೈವದ ನಡೆ ಕಾರ್ಯಕ್ರಮ. ಆತ್ಮೀಯ ವೀಕ್ಷಕ ಬಂಧುಳೆ ಇನಿತ ಈ ದೈವದ ನಡೆ ಕಾರ್ಯಕ್ರಮಡು ನಮ್ಮ ಬತುಂತಿನಂಚಿತ್ತಿನ ಜಾಗೆ ಗುರುಪುರ ಕೈಕಂಬದ ರಾಷ್ಟ್ರೀಯ ಹೆದ್ದಾರಿ ಕಡತದಾನಗ ನಂಗೆ ಪುರಲದಪ್ಪೆನ ಮಮಲ್ಲ ಕಾರ್ಣಿಕದ ಸಾನ್ನಿಧ್ಯ ತಿಕ್ಕೊಂಡು ಆ ಪುರಳದಪ್ಪೆನ ಕಾರ್ಣಿಕದ ಸಾನ್ನಿಧ್ಯ ದಾಟದ ದುಂಬು ಬತ್ತದು ನಮ್ಮ ಬಿಸಿ ರೋಡುಗು ಪೋಪುನಂಚಿತ್ತನ ತಾದಿಡು ಪ್ರಕೃತಿ ರಮಣೀಯವಾಯಿನಂಚಿತ್ತಿನ ಒಂಜಿ ಪುಣ್ಯತಾನ ಮಾದುಕೋಡಿದ ಕೊರಗತನಿಯನ ಮಾದುಕೋಡಿದ ಮಾಯಕಾರಣ ಪುಣ್ಯ ಸನ್ನಿಧಾನಗೂ ನಮ್ಮ ಬೈದ ಮೂಲು ಆ ದೈವದ ಕಾರ್ಣಿಕದಾದ ಆಯನ ಚರಿತ್ರೆದಾದ ಮೂಲು ಆ ರೀತಿ ಆ ಮಾಯಕಾರ್ಯ ಆರಾಧನೆ ಪಡೆಪೆ ಜನಮಂದಿನ ಎಂಚ ಕಾತೊಂದು ಬರ್ಪೆ ಪಣಪುನಂಚಿತ್ತಿನ ಆ ಅಜ್ಜನ ಕಾರ್ಣಿಕದ ಪೊಲಬುನು ತೆರೆಯೋನುಗ ಮಾದುಕೋಡಿದ ಪುಣ್ಯ ಸನ್ನಿಧಾನಗೂ ನಮ್ಮ ಪೊಕ್ಕ. ಕಡಲ ಪುಡಿತ ಉಡಲಗೀನ ತುಡರು ಈ ಅಜ್ಜ ಕಡಲ ಪುಡಿತ ಉಡಲಗೀನ ತುಡರು ಈ ಅಜ್ಜ. ವೀಕ್ಷಕ ಬಂಧುಳೆ ಕೊರಗತರಿಯ ದೈವದ ಕಾರ್ಣಿಕನು ಕೇನ್ನಗ ಮೈ ರೋಮಾಂಚನ ಹಾಪುಂಡು ಅಂಚನೆ ಕೊರಗತನಿಯನ ಕತೆ ಕೇನ್ನಗ ಕನ್ನಡ ಕಡದುಕ್ಕ ಬರ್ಪುಂಡು ಕರ್ಲು ಕತ್ತೆರುಂಡು ಅಮ್ಮೆ ಉರವನ ಓಡಿ ಅಪ್ಪೆ ಕೊರಪೊಲು ಮೈರೆ ಮೊಕಲ್ನ ಗರ್ಭುಡುಂಡಾಯಿನಂಚಿತ್ತನ ಬಾಲೆ ಎಂದಾಂಡ ಅಪ್ಪೆಮ್ಮನ ಮೋನೆ ತೂಪುನಂಚಿತ್ತನ ಪೊರ್ತುಡು ಅಪ್ಪೆಮ್ಮನ ಕಳೆವನುವೆ ತೀರ್ಥ ಏಳುಕೊಪ್ಪ ಮಿತ್ತ ಏಳುಕೊಪ್ಪ ಸರ್ವನಾಶ ಆಪುಂಡು ದಿಕ್ಕು ಮುತ್ತುದು ದಿಶಾಲಿನಂಚಿತ್ತನ ಬಾಲೆಗೆ ಅಪ್ಪೆ ಉಮ್ಮಕ್ಕ ಬೈದಿದಿ ತಾನು ಮುರ್ತೆ ಮೂರ್ದು ಕಂತಿನಂಚಿತ್ತನ ಅಮೂರ್ತದ ಕಡ್ಯದ ಪಚ್ಚೆಡ ತೆರಿಯನ ದಕ್ಕದು ಹೊರ ತೆಲಿಪುನ ಹೊರಬಳಿಪುನಂಚಿತ್ತನ ಬಾಲೆ ಪುದಲ್ದಡ್ಡುಡಿತಿನಂಚಿತ್ತನ ಬಾಲೆಗೆ ತಾನು ದಕ್ಕಿನಂಚಿತ್ತನ ಪಚ್ಚಡೆನು ಆ ಬಾಲೆ ಅಂಡಿಗೆ ಸುತ್ತೊಂದು ಬತ್ತದು ಆ ಉಮ್ಮಕ್ಕ ಬೈದಿ ದಿನವಳು ಬೆಂದುದು ತಿನ್ನುವೆತ್ತಂದೆ ಬೆನಂದೆ ತಿನಯೇ ಪಣಪು ನಡೆಗೆ ಆ ಮುಹೂರ್ತ ಕಾಲುಡು ಮೂರಿನಂಚಿತ್ತನ ನೀರ ಐತ ಚಾಕಿರಿ ಮಣ್ತೊಂದು ಆ ತೆರಿಯೋನು ಆ ಕಡ್ಯದಡಿಕ ದೀನಡೆ 7 ದಿನ 7 ಪಗೆಲುಗಳ ಮಾರ್ದ ಮುಗ್ಯಂದಿನಂಚಿತ್ತನ ಪೊರ್ತುಡು ಆ ಕೊರಗತನಿಯನ ಕಾರ್ಣಿಕ ನೆಗತ್ತು ಬರ್ಪುಂಡು ಆತ ಮಾತ್ರ ತಂದೆ ಇನಿ ಕುತ್ತಾರ ಪದವುಡು ತಾನು ಕೊನೆ ಊರಿನಂಚಿತ್ತಿನ ಸಂದರ್ಭುಡ್ಲ ದೈವ ಪಂಜಂದಾಯಗ್ ಆಯಕೂರಿನಂಚಿತ್ತನ ಬೆರಿತಾಂಗ್ ಇರುವೆರ ಅರಸುಲ್ನೊಟ್ಟಿಗೆ ಮಲಯಾಳಿ ಚಾಮುಂಡಿನೊಟ್ಟಿಗೆ ಅಂಕ ಕಟ್ಟದ ಅಟಸಾಧ್ಯುನ ಪೊರ್ತುಡ್ಲ 6 ತೊಜ್ಪಾಯಿನಂಚಿತ್ತನ ಕಾರ್ಣಿಕ ಇನಿ ಕುತ್ತಾರ ಪದವುಡು ಗುಡ್ಡೆಡು ಕಲ್ಲು ಜಾಲಡು ಅಗೆಲು ಪಣಪುನಂಚಿತ್ತಿನ ಭಕ್ತಿರ್ನ ನಂಬೊಲಿಗೆನ ಮೆರೆಪಾದು ಕಾರ್ಣಿಕದ ಕೊರಗತನಿಯೇ ಕಾರ್ಣಿಕದ ಕೊರಗಜ್ಜೆ ಅದು ಮೆರೆದು ಬರ್ಪೇರೆ ಅಜ್ಜೆ ಪಂಡದಾದ 7 ವರ್ಷ ಪ್ರಾಯದ ಬಾಲೆ 10-14 ವರ್ಷದ ಜಕ್ಕರ್ಜವನೇ ಆ ಭಾರಿ ವಿಶೇಷವಾದ ಮಾಡಪತ್ತು ಮೈಸಂದಾರು ಮಾಯಮಲ್ತೇರು ಪಣದಂಡ ಅಜ್ಜಾಯಿ ನಿಂಚ ಪಣಪುನಂಚತ್ತನ ಪ್ರಶ್ನೆಗೆ ಒಂಜೇ ಉತ್ತರ ದಾದಂದು ಕೇಂಡ ಅಜ್ಜೆ ಆರ ಜ್ಞಾನವೃದ್ಧೆ
ಲೋಕದ ಬತ್ತಿನಂಚಿತ್ತಿನ ಭಕ್ತಿರಿಗೆ ಆಕಲ್ನ ಕಷ್ಟೊಳೆನು ತಟ್ಟು ಪಾರಾವನಂಚಿತ್ತಿನ ಪಂಡಿನಾಲೈ ದೊಂಡೆಡಾವುಡುಂದಂಡ ಅಕ್ಲೆ ಎನ್ನಿನವಿನ ಕೋಡಿಯತ್ತವನೆಡ್ದಾವರ ನಂಗೆ ಮಾತೆರೆಗ್ಲ ಅಜ್ಜನೋಪಾದಿಡ ಕಾಪು ನೆಡ್ದಾವರ ಆರು ನಂಗೆ ಅಜ್ಜೆ ಅಂಚಿತ್ತಿನ ಅಜ್ಜಗ್ ವಿಶೇಷವಾದ ಬೇತೆ ಬೇತೆ ರೀತಿಯ ಆರಾಧನೆ ಕುತ್ತಾರ ಪದವುಡು 7 ಕಡೆ ಕಲ್ಲು ಪಾಡ್ದು ಆರಾಧನೆ ಜಾಲುಡಾಗೇಲು ಅವೇ ಪರಂಪರೆಡು ಇನಿ ತಲಪಾಡಿದ ತಚ್ಚಾನಿಡು ಅಪ್ಪೆ ಮಂಜಮ್ಮ ಜಾಲುಡು ಅಗೆಲುದೀದ ಆರಾಧನೆ ಮಲ್ಪು ನೆಡ್ದುಲ ಆಯ್ದುಲ ಬಡೆಪತ್ತಿತ್ತಿನ ಕಾಲುಡು ತನ್ನ ಉಡಲದ ಗದ್ದಿಗೆಡು ಕುಲ್ಲಾದು ಕೊರಗಜ್ಜನ ನಿತ್ಯ ಆರಾಧನೆ ಮಲ್ತೊಂದಿತ್ತೇರು ಕಾಂಡೆ ಬಯ್ಯಡು ಕುಟುಂಬದ ಸತ್ಯುಳ್ನೊಟ್ಟಿಗೆ ಕೊರಗಜ್ಜನ ಸುಗಿತೊಂದಿತ್ತೇರು ಐದು ಬೊಕ್ಕೋ ಆರ್ನ ಮಗಳಾಯಿನಂಚಿತ್ತಿನ ಮುಲ್ಯಮ್ಮ ಆರಾಧನೆ ಮಲ್ತೊಂಬತ್ತೇರು ಅರೆಗಲ ಅಜ್ಜೆ ದಯದಿ ಒಂದು ಬತ್ತೇರು ಐದು ಬೊಕ್ಕ ಆರ್ನ ಮಗಳು ಲಕ್ಷ್ಮಿ ಅಮ್ಮ ಆರಾಧನೆ ಮಲ್ತೇರು ಅಜ್ಜಗ್ ಜಾಲ ಕೋಡಿಡು ತಡಪೆದ ಅಗಿಲು ಕುಡುಬ ಸೆಲದ ಕಜಿಪು ಪಾಡ್ದು ಐತೊಟ್ಟಿಗೆ ಬೀಡ ದೀಡ್ಡೊಂದು ಅಜ್ಜಗ ಹಸರದಿದ್ದು ನೀಟಪ್ಪ ಅಡ್ಡ ಬುರ್ದು ಅಜ್ಜ ನಿ ಕುಂದುವೆ ಆಗಿಲು ಬಂದ ಕೈ ಮುಗ್ಗಿನಡೆ ಲಕ್ಷ್ಮಿ ಅಮ್ಮಗೆ ಒಲಿದ ಬತ್ತೆ ಕೊರಗತನಿಯ ದೈವ ಐಡ್ದು ಬೊಕ್ಕೋ ಆ ಅಪ್ಪೆನ ಗರ್ಭಡು ಒಂಜಾತು ಜೋಕುಲು ಪುಟ್ಟಿಯರು ಆಂಡ ಪುಟ್ಟಿನಂಚಿತ್ತಿನ ಬಾಲೆಡು ಶರೀರ ವೈಕಲ್ಯದ ಬಾಲೆ ಪುಟ್ಟುನಗ ಅಪ್ಪೆ ಲಕ್ಷ್ಮಿ ಅಮ್ಮ ಕನ್ನಡ ಕಡದುಕ್ಕ ಬಿಡ್ಪಳು ಅಜ್ಜ ಎನ್ನ ಗರ್ಭಡು ಇಂಚಿತ್ತಿನ ಬಾಲೆಗೆ ಜನ್ಮ ಕೊರಿಯ ಈ ಬಾಲೆದ ದುಂಬುದ ಭವಿಷ್ಯದಾದ ಅಂದು ಅಪ್ಪೆ ಬುಲ್ತಿನಡೆ ಅಜ್ಜೆ ಅನುಗ್ರಹ ಕೊರಪೆ ಒಂದು ಸಾಮಾನ್ಯದ ಬಾಲೆತ್ತು ನನ್ನ ದುಂಬುದ ದಿನೊಕ್ಕುಲೆಡೆ ಲೋಕೋಗು ಬೊಳ್ಪಾಪುನಂಚಿತ್ತಿನ ಬಾಲೆಯಾದ ಮೂಡ್ದು ಬರ್ಪೆ ಪಣಪುನಂಚಿತ್ತಿನ ಗೇನನು ಆ ಪೊರ್ತುಡು ಈ ಸೋತಂದಿಯನ್ಯೊತ್ತಿ ಆ ಬಾಲೆಗೆ ದೀನ ಪುದರ್ದನ್ವಯನೆ ನನ್ನ ವಿಜಯ ನಿಕ್ಕ ನನ್ನ ಗೆಲ್ಪು ಬರ್ಪುಂಡು ಪಣಪಿನ ಹೊರಟು ಅಪ್ಪೆಗೆ ಅನುಗ್ರಹ ಪುಂಡು ಆ ಬಾಲೆ ದುಂಬುದ ದಿನೊಕ್ಕುಲೆಡು ತನ್ನ ಸರ್ವ ಬಗ್ಗದಿತ್ತಣ್ಲ ಬೆರಿ ಬಗ್ಗದಿತ್ತಣ್ಲ ಕೈಕಾರದ ನಡಕೆಡು ಬಲ ಇಜ್ಜಿಂದಣ್ಲ ಆ ಕಾಲುಡು ಪಡೆಯಿನಂಚಿತ್ತಿನ ವಿಶೇಷವಾಯಿನ ಕೊರಗಜ್ಜನ ಅನುಗ್ರಹ ಆ ಕೊರಗಜ್ಜನ ಅನುಗ್ರಹದೊಟ್ಟಿಗೆ ತಾನು ಸಾಧಿಸೈನಂಚಿತ್ತಿನ ರೇಖಿ ವಿದ್ಯೆ ಐಕೊಂಜಾತ ಬೆತೆ ಬೇತೆ ಗುರುಕುಲ್ ನಡೆ ತಪಸ್ಸು ದೋಪಾದಿಡು ತಾನು ಸಾಧನೆ ಮಲ್ತದು ತನ್ನ ಶರೀರದ ವಕ್ರತ್ವನು ತಾನೇ ಸಾಧನೆಡು ತಪಸ್ಸಿಡು ನಿವಾರಣೆ ಮಲ್ತದು ಮನುಷ್ಯ ಸರಿಯಾದ ಏಕಾಗ್ರತೆಡು ಏಕನಿಷ್ಠೆಡು ನಿಷ್ಕಲ್ಮಶ ಮನಸ್ಸಿಡು ದೈವನ ಆರಾಧನೆ ಮಲ್ತುಂಡ ದಾದಲ ಸಾಧನೆ ಮಲ್ಪುಲಿ ಪಣ್ಪುನವೇನು ಲೋಕಗು ಬೊಳ್ಪಾದು ತೊಚ್ಪಾದು ಇನಿ 52,000 ಮಿಕ್ಕಿನಂಚಿತ್ತಿನ ಶಿಷ್ಯರಿಗೆ ಗುರುವಾದ ರೇಖಿದ ಗುರುವಾದ ಆಧ್ಯಾತ್ಮದ ಗುರುವಾದ ಆತ ಮಾತ್ರ ತಂದೆ ಜನಕಲೆಗೆ ತಾನು ಎಂಚ ಪಾತಿರುಡು ಜನಕಲೆನ ಎಂಚ ನಡಪಾವುಡು ಅಂಚಿನ ಅಜ್ಜನ ಅನುಗ್ರಹದೊಟ್ಟಿಗೆ ಕುಟುಂಬದ ಭಕ್ತಿನಂಚ ಪುಟ್ಟಾವುಡು ಪಣಪುನವೇನು ತೆರಿಪಾದು ಕೊರ್ನಂಚಿತ್ತಿನ ಆ ವಿಜಯ ಗುರೂಜಿ ಬರಿ ವಿಶೇಷವಾದ ಎಣ್ಣೊಂಡರು ಅಜ್ಜಗ ಬೇತೆ ಬೇತೆ ರೀತಿಯ ಆರಾಧನೆ ಆಪುಂಡು ಕೊರ್ನಂಚಿತ್ತಿನ ಅಗಿಲ ತಂಬಿಲ ಸೇವೆ ಅಜ್ಜೆ ದೆತೊನುವೇರೆ ಆಂಡವಿನ ಪ್ರಸಾದ ರೂಪು ನಮದೆತೊಣುವ ಅಂಚಿತ್ತಿನ ಪೇರ ಮನಸ್ಸದ ಅಜ್ಜಗ ನಮ್ಮ ಪೇರ ಮನಸ್ಸುಡೇ ಅಭಿಷೇಕ ಕೊರಡು ಬೊಂಡ ಪರ್ದುಡೇ ನೈವೇದ್ಯ ಕೊರಡು ತನ್ಮುಖೇನ ಸಾತ್ವಿಕ ಮನಸ್ಸು ಬುಳೆವಡು ಸಾತ್ವಿಕ ಜಗತ್ತು ನಿರ್ಮಾಣ ಆವಡು ಪಂಡದು ತನ್ನ ಅಜ್ಜನ ಆ ವಿಶೇಷವಾದ ತನ್ನ ನಡಿಟ್ಟು 6 ಪ್ರತಿಷ್ಠಾಪನೆ ಮಲ್ತದೆ ಪ್ರತಿ ಸೋಮವಾರ ದಿನ ಅಜ್ಜಗ ಪೇರದ ಅಭಿಷೇಕ ಪೇರದ ಅನ್ನನೇದ್ಯನು ಕೊರ್ದು ಮಾತ ಭಕ್ತಿರ್ಲ ನಿಖಲ ಮನಸ್ಸು ಪೇರ್ದಲ ಕೆಪ್ಪಡು ನಿಖಲ ಮನಸ್ಸು ಕಲ್ಮಶಾಪನ ಬೊರ್ಚಿ ಪಣ್ಪನ ನಿಲಟ್ಟು 6 ನಂಬಿನಡೆ ಅವಿನ ಅಜ್ಜೆ ಪರಿಪೂರ್ಣವಾದ ದೆತನೊಂದು ಸ್ವೀಕಾರ ಮಾಡ್ತಂದು ಭಕ್ತಿರನು ಪೇರದ ಲೆಕ್ಕ ಕಾತೊಂದು ಬತ್ತಿರು ಅಂಚಿತ್ತಿನ ಮಾದುಕೋಡಿಗೆ ಮಾದೊಂದು ಬತ್ತನಂಚಿತ್ತಿನ ಮಾತ ಕಷ್ಟೊಡಿತ್ತಿನಂಚಿತ್ತಿನ ಭಕ್ತಿರಿಗೆ ಇಷ್ಟೊನು ಒದಗಾಯಿನಂಚಿತ್ತಿನ ಕರ್ಣಿಕದ ಮಾದುಕೋಡಿದ ಮಾಯಕಾರನ ನಡೆಕ ಬೈದ ಆ ಮಾಯಕಾರಗೆ ನೀಟಪ್ಪ ಅಡ್ಡಬುರುಗ ಅಂಚನೆ ಕ್ಷೇತ್ರದ ಗುರೂಜಿನ ಕ್ಷೇತ್ರದ ಚಾಕಿರಿ ವರ್ಗದ ಕ್ಲೇನು ಕ್ಷೇತ್ರದ ಪರಿಚಾರಕಿರನು ಕ್ಷೇತ್ರದ ಭಕ್ತಿರನು ಪಾತಿರ್ಪಗ ಕ್ಷೇತ್ರದ ಕಾರ್ಣಿಕನು ನಮ್ಮ ಮಾತಿರಲ ಪಟ್ಟವನುಗ ಬಲೆ ಮಾದುಕೋಡಿದ ಅಜ್ಜನ ನಡೆಗೆ ನೀಟಪ್ಪ ಅಡ್ಡಬುರುಗ.
ವೀಕ್ಷಕ ಬಂಧುಳೆ ಬಾರಿ ಪೊರ್ಲ ಕಂಠದ ಪಾತೆರ ಒಂಜಿ ಸಂಸ್ಕೃತಡು ನಂಗೆ ತಿಕ್ಕೊಂಡು ತೇನ ಜಾನಂತಿ ಏನ ನ ಜಾನಂತಿ ಏನ ನ ಜಾನಂತಿ ತೇನ ಜಾನಂತಿ ಏರೆಗೆ ಪೂರ ಗೊತ್ತುಂಡು ಪನ್ಪೇನೆ ಆಗ ದಾಲ ಗೊತ್ತಿಪ್ಪುಜಿ ಏರಿಂಕ ದಾಲ ಗೊತ್ತಿಪ್ಪುಜಿ ಪನ್ಪೇನೆ ಆಗ ಸರ್ವಸ್ವಲ ಗೊತ್ತಿಪ್ಪುಂಡು ಇನ್ನಿತ ದಿನ ತನಕ 51,000 ಮಿಕ್ಕಿನಂಚಿತ್ತಿನ ಶಿಷ್ಯ ವರ್ಗ ಇತ್ತಂದಾಂಡ್ಲ ಎಂಕ ದಾಲ ಗೊತ್ತುಜ್ಜಿ ಎಂಕ ಗೊತ್ತಿತ್ತಿನಂಚಿತ್ತಿನ ವಿದ್ಯೆನ ಬೊಕ್ಕೊರೆಗೆ ಕಲ್ಪ ಒಂದುಳ್ಳೆ ಇನ್ನು ಶುಖಮುನಿರ್ದ ಆರಂಭ ಆಯಿನಂಚಿತ್ತಿನ ಈ ರೇಖಿ ಪಣಪನಂಚಿತ್ತನ ವಿದ್ಯೆ ಷಟ್ಚಕ್ರೊಳಿನ ಜಾಗೃತಿ ಮಲ್ಪನೆ ಮಾತ್ರ ತಂದೆ ನಮಕ್ ಬರೀ ವಿಶೇಷವಾದ ತನ್ನ ಸಾಧನೆದಾತ್ರ ತನ್ನ ತಪಸ್ಸಿರ್ದಾತ್ರ ತನ್ನ ಬದುಕದ ಸತ್ಯಾಸತ್ಯತೆನ ನಾಡರೆ ಸಾಧ್ಯತೆಂಡು ಪಣಪನೆತ್ತ ಬಗೆಟ್ಟು ಬೊಳ್ಪು ಪರಡವನಂಚಿತ್ತಿನ ಮಲ್ಲ ಬೆನ್ನಿ ಬೆಣ್ಪುನಾರು ಮಾತ ಅರ್ನ 51,000 ಚಿಲ್ಲರೆ ಶಿಷ್ಯವರ್ಗಳು ಮಾತೆರ್ಲ ಪಣಪುನೆ ವಿಜಯ ಗುರೂಜಿ ಮಾದುಕೋಡೆಯಿಂದ ಅಂಚಿತ್ತಿನ ಒಂಜಿ ಗುರೂಜಿ ಸ್ಥಾನಕ್ಕೆ ಏರೊಂದು ತನ್ನ ಸರಳ ಸಜ್ಜನಿಕೆದ ವ್ಯಕ್ತಿತ್ವಡು ಮಾದುಕೋಡೆದ ಮಾಯಕಾರನ ನಂಬುದು ಆ ಮಾಯಕಾರನ ಪುರಾಪುಡು ಬಾರಿ ವಿಶೇಷವಾದ ಮಾತ ಶಿಷ್ಯವರ್ಗೋನು ಸತ್ಪ್ರಜಕುಲಾದ ಮಲ್ಪುನಂಚಿತ್ತಿನ ಮಲ್ಲ ಬೆನ್ನಿ ಬೆನ್ಪುನಂಚಿತ್ತಿನ ಪೂಜ್ಯನೀಯ ವಿಜಯ ಗುರೂಜಿ ನಮ್ಮೊಟ್ಟಿಗುಳ್ಳೇರೆ ಆರಡ ಈ ಕ್ಷೇತ್ರದ ಬಗ್ಗೆ ನಮ್ಮ ಪಾತಿರಗ ಸ್ವಾಮಿ ಕೊರಗಜ್ಜನ ದುಂಬುದಿದ್ದು ಈ ಕ್ಷೇತ್ರದ ಬಗ್ಗೆ ಅನ್ಪನಂದಲ್ಲ ಎನ್ನ ಅಜ್ಜಿನ ಅಮ್ಮ ಮಂಜಮ್ಮ ಪನ್ಪನಾರು ಮನಸ್ಸಿಡು ಅಜ್ಜನ ಆರಾಧನೆ ಮಲ್ತು ಅಂತೇರು ಐದು ಬೊಕ್ಕ ಆರ್ನ ಮಗಲು ಮುಲ್ಯಮ್ಮ ಇಂದೇನು ಮನಸ್ಸಿಡು ಆರಾಧನೆ ಮಲ್ತು ಅಂತೇರು ಅಜ್ಜನು ಐದು ಬೊಕ್ಕ ಎನ್ನಮ್ಮ ಲಕ್ಷ್ಮಿ ಅಮ್ಮ ದಿಟ್ ಚಕ್ಕುಲಿ ಬೀಡ ಹಸರುಪುರ ತೀದು ಆರಾಧನೆ ಮಲ್ತು ಅಂತೇರು ಐನೇನು ತೂಂದಿತ್ತೆ ಎಲ್ಲೆಡ್ದಿಂಚು ಐದು ಬೊಕ್ಕ ನಾನು ಈ ರೀತಿ ಆರಾಧನೆ ಮಲ್ಪರೆ ಸ್ಟಾರ್ಟ್ ಮಲ್ತೆ ಅಜ್ಜನ ಈ ರೇಖಿ ವಿದ್ಯೆನ ಈ ರಿಯಪುರದಿಂಚ ಆರಂಭ ಮಾಡ್ತಾರೆ ಕಲ್ಪೆರೆ 2009 ಸ್ಟಾರ್ಟ್ ಮಾಡ್ತೇನೆ ಬಾಲಕೃಷ್ಣ ಗುರುಜಿನೊಟ್ಟಿಗೆ ರೇಖಿ ಫಸ್ಟ್ ಡಿಗ್ರಿ ಕಲ್ತದ್ದು ಆ ಸಾಧನೆ ಮಲ್ಪಿನ ಟೈಮ್ ಅಜ್ಜನ ಆರಾಧನೆ ಮಲ್ತದ್ದು ಆಯ್ತು ಎಂಕ ಇನ್ನು ಬೆರಿತ ಪ್ರಾಬ್ಲಮ್ಸ್ ಇತ್ತು ಮಸ್ತ್ ಅವು ಆಯ್ತೊಟ್ಟಿಗೆ 21 ದಿನಟ್ಟು ಸರಿ ಆಯ್ತು ಐದು ಬಗ್ಗೆ ಹೆಂಗೆ ಆಯ್ತ ಬಗ್ಗೆ ಗೊತ್ತಾದೇನಾಯ್ತಾ 4 ಡಿಗ್ರಿಲ್ಲ ಕಂಪ್ಲೀಟ್ ಮಲ್ತದ್ದು ಕ್ಯಾನ್ಲ ದೀಕ್ಷೆ ಕೊರೆ ಸ್ಟಾರ್ಟ್ ಮಲ್ತೆ ಈಚೆ ಆಗಡೆ ಅಜ್ಜನ ಆಶೀರ್ವಾದ ಜನಿತೆ ದೀಕ್ಷೆ ಕೊಡ್ದು ಬೇತೆ ಗುರುನಕ್ನೊಟ್ಟಿಗೆ ಕಲ್ಪರೆ ಸ್ಟಾರ್ಟ್ ಮಲ್ತೆ ಅನ್ನ ಕುಡಂಜಿ ಗುರು ಶಿವಯೋಗಿ ಮದನ ಬಾವಿ ಬಂಡದು ಆರು ಒಬ್ಬಲಿದ್ದಾರೆ ಅವ್ರನೊಟ್ಟಿಗೆ ರಾಜಕ್ರಿಯ ರೇಖಿ ಕಲ್ತದ್ದು ಈ ತೈಟ್ಲು ಹೆಂಗೆ ಮಸ್ತ್ ಸಿಸಿಯರ್ನಕ್ಳು ಬರೋಡ್ಲೇರು ಐದಕ್ಕೆ ಕುಡಂಜನ ಗುರು ಲಕ್ಷ್ಮೀ ಶ್ರೀನಿವಾಸ ಗುರೂಜಿ ಬಂಡದು ಅರಡ ಮಂತ್ರ ಥೆರಪಿ ಪನ್ಪನ ಒಂಜಿ ವಿದ್ಯೆನ ಕಲ್ತದೆ ಐದಕ್ಕೆ ಕುಡಂಜನ ಗುರು ಮಧುಸೂದನ್ ಪಂದು ಅರಡ ಕರುಣಾ ರೇಖಿ ಬಂಡದು ಸಾಯಿಬಾಬಾಗೆ ಸಂಬಂಧಪಟ್ಟಿನ ವಿದ್ಯೆನ ಕಲ್ತದೆ ಐದಕ್ಕೆ ಕುಡಂಜನ ಗುರು ವಿನಯ ನಾಯ್ಕ ಬಂದು ಅವ್ರನೊಟ್ಟಿಗೆ ನಾನು ಹಿಪ್ನೋಸಿಸ್ ಪುರ ಮನಸ್ಸಿಗೆ ಸಂಬಂಧಪಟ್ಟಿನ ಕೆಲವು ವಿದ್ಯೆನ ಪುರ ಕಲ್ತದೆ ಅಂಚ ಕಲ್ತದಿತ್ತು ಬೇತಗಳೆಲ್ಲ ಕಲ್ಪಾದಿಂಕಿತ್ತು 51,000 ಮಿತ್ತ ಜನ ಶಿಷ್ಯ ವರ್ಗದ ಕುಲ್ಲುಳ್ಳೇರು ಈರ್ನ ಜೀವನಡು ಅಜ್ಜನ ದುಂಬುದೀದೇ ಈರು ಮಲ್ತನ ಧರ್ಮ ಕಾರ್ಯಲು ವಿದ್ಯಾ ಬೋಧನೆ ಪಣದಂಡ ಒಂಜಿ ಇರಡೆತ್ತಿನಂಚಿತ್ತಿನ ಭಗವಂತೆ ಕೊರನ ಸಂಪತ್ತಿನ ಸಮಾಜಕ್ಕೆ ಪಟ್ಟನು ಈರು ಕಲ್ತದ ಕಲ್ಪ ಒಂದು ಉಳ್ಳಾರೆ ನೆತ್ತ ನಡುಟು ದಾದಾನ್ಲ ಕಾರಣೀಕೋರು ನಡತ್ತೆ ನಾವು ಅಜ್ಜನ ದುಂಬುದೀದ ನಡತೊಂದುಳ್ಳಾರೆ ನೆಕ್ಕೊಂಜಿ ನಡತೆನಂಚಿತ್ತಿನ ಪವಾಡೋಡು ದಾಲ ಎತ್ತಿನ ತಿರ್ಪೋಡು ಅವೆನ್ನ ಬೆರಿ ಸರ್ತ ಬೆಂಡಿತ್ತನ್ ಬೇರೆ ಅವು ಅಜ್ಜನ ಎನ್ನುದು ಏನರಿ ಏನು ಗುರುಕಲ್ಪನ ವಿದ್ಯೆಯನ್ನು ಮಲ್ತ ಬಂದಾಗ ಎನ್ನ ಇವತ್ತು ವರ್ಷ ಹಿಡಿತೀನಿ 17 ವರ್ಷ ಹಿಡಿದಿಂಚ ಎನ್ನ ಬೇರೆ ಬೆಂಡ್ ಇತ್ತಂಡು ಇವಾಗ ಕೈಕಾರ್ಪುರ ಊತ ಬತ್ತದಿತ್ತಂಡು ಅವು 19 ದಿನಟ್ಟೆ ಅಜ್ಜನ ಕಾರ್ಣಿಕಡ್ ಗುಣ ಅಂಟು ಅಂಚ ಐದಕ್ಕೆ ಏನು ಸ್ವಲ್ಪ ಅಜ್ಜನ ಆಶೀರ್ವಾದ ಎಷ್ಟೋ ಜನಕ್ಕೆ ದೀಕ್ಷೆ ಕೊಡ್ತೀನಿ ಹೋಗ್ಲಿತ್ತೆ ಅಕ್ಕಲ್ಲ ಪನ್ಪನ ಒಂಜಿ ಒರೆಗೆ ಕಷ್ಟಡ್ ಬತ್ತದು ಏರ್ ಬರ್ಪೇರು ಅಕ್ಕಲ ಕಾಯ್ತಲ್ಲ ಅಕ್ಕಲಿಗೆಲ್ಲ ಪಂದು ಪರಿಹಾರ ಪುರ ಕೊರ್ಪು ನಂಚಿನ ಲೆವೆಲ್ಗೆ ಬೈದೇರು ಬೊಕ್ಕ ಮುಲ್ಪಡ್ದು ಒಟ್ಟಿಗೆ 73 ಜನ ಗುರು ಆತೇರು ಅಕ್ಕಲ್ಲ ಏನೋ ಲೆಕ್ಕನೆ ದೀಕ್ಷೆ ಪುರ ಕೊಡ್ದು ಅಕ್ಕಲಿಗೆಲ್ಲ ಮಸ್ತ್ ಶಿಷ್ಯ ವರ್ಗದ ಅಕ್ಕಲುಳ್ಳೇರು ಅಂಚ ಮಾದುಕೋಡದ ಮಾಯಕಾರನ ಪಾದಪತ್ತೆರೆ ಬತ್ತನಂಚಿತ್ತನ ಭಕ್ತಿರೆಗೆ ಮದಿಪುನು ಏರಿಕೆಂಡೆ ಎಂಕಲ್ನ ಸುಭಾಷಣ್ಣೆ
ಎಂಗ್ಲ ವಿಜಯ ಗುರೂಜಿನ ದೊಡಮ ನಮಗೆ ಫಲಯೇ ಈ ಕ್ಷೇತ್ರುಡು ಬತ್ತನಂಚಿತ್ತಿನ ಭಕ್ತರಿಗೆ ಮಾತಿರಲ್ಲ ಭಾರಿ ಪ್ರೀತಿಡು ಆದಿರ್ತೊಂದು ದೈವದ ಅನುಗ್ರಹನ ನಟ್ಟೊಂದು ತನ್ಮುಖೇನ ಅಕ್ಲ ಮಾತಿರನ ಬದುಕಿಗೆ ಎಡ್ಡೆ ಅವಡಂದು ಪ್ರಾರ್ಥನೆ ಮನ್ಪೇರು ಸುಭಾಷ್ ಅಣ್ಣ ಪಾತಿರ್ಗ ಗುರುಜಿ ಮೂಲು ಆರಾಧನೆ ಮಾಡ್ತಾನೆ ಬೈದ್ನ ದೈವ ಏನಪ್ಪಂಡದು ಮೂಳು ಬತ್ತದು ಒಂಜಿ ಪ್ರಾರ್ಥನೆ ಮಾಡ್ತದೆ ಭಕ್ತರಿಗೆ ಒಂಜಿ ಪ್ರಸಾದ ಕೊರೋಡು ಪಂಡದು ನಿರ್ಧಾರ ಮಾಡ್ತೀರಿ ಆ ಲೆಕ್ಕಳು ಏನು ಮೂಲು ಬತ್ತದು ಅಜ್ಜರು ಒಂಜಿ ಪ್ರಾರ್ಥನೆ ಮಾಡ್ತಂದು ಭಕ್ತರನೊಟ್ಟಿಗೆ ಒಂಜಿ ಪ್ರಸಾದನು ಕೊರೊಂದು ಒಳ್ಳೆ ಅಕ್ಲ ಹಿರಿಯ ಆಕಳು ನಮ್ಮೊಂದು ಬತ್ತಿನ ದೈವ ಅಂಚಾದ ಪುನಗ ಆಯ್ನ ಗುರುಜಿ ಆರಾಧನೆ ಮಾಡ್ತಾನೆ ಬತ್ತೇರು ಅಂಚಾದ ಪುನಗ ಆರು ಐನು ದುಂಬ ಕೊನೋಡು ಪಂಡದು ಬಾರಿ ಪ್ರಾರ್ಥನೆ ಇತ್ತೇನೆ ಅಂಚಾದ ಪುನಗ ಐನು ಮೂಲು ಪ್ರತಿಷ್ಠೆ ಮಾಡ್ತದೆ ದುಂಬಾರು ನಂದೆಟ್ಟೆ ಇತ್ತುಂಡು ಉಲಾಯಿಡ್ಗೆ ದೇರ್ಗಳು ತೆರಿಯನ್ ಲೆಕ್ಕ ಐನು ಪ್ರತಿಷ್ಠೆ ಮಾಡ್ತದೆ ಐನ ಭಕ್ತೇರಿ ಮಾತಾ ತೆರಿಪಾದು ಆ ಭಕ್ತಿಯರ ಪುರಕ ಐನ ಯಾರಿಗೊಂಜಿ ಅಕ್ಲೆ ಮಾರ್ಗದರ್ಶನ ಕೊರಡು ಪಂಡದು ಹಾರೊಂಜಿ ಅಭಿಪ್ರಾಯ ಇತ್ತುಂಡು ಅಂಚೆನೆ ಆ ಅಜ್ಜನ ಅಂದೆಟ್ಟು ದಯವಿಟ್ಟು ಆ ಮಾರ್ಗದರ್ಶನ ಬತ್ತು ಕೊರೊಂದು ಬತ್ತೀರಿ ಅಂಚಾದ ಪುನಗ ಅಗಲ ಆಶೀರ್ವಾದಗಳು ಭಕ್ತಿಯರ ಮೂಲ ಬರ್ತದೆ ಅಕ್ಲಿನ ಗುರುಜಿನ ರೂಪಗಳು ಸ್ಮರಣೆ ಮಾಡ್ತದೆ ಅಕ್ಲು ಪಡೆಯೊಂದು ಉಳ್ಳೇರು ಈ ಪರ್ಬ ಚೌತಿ ಸಂಕ್ರಾಂತಿ ಒಂದು ಪೂರ ಹೋಗ್ಪುರ ಕಟ್ಟುಪಾಡು ಮುಳು ಸೋಮವಾರ ಒಂಜಿ ಪೇರ್ದವನ ಅಜ್ಜರಿಗೆ ಒಕ್ಕ ಸಂಕ್ರಾಂತಿ ಅನ್ಪ ಉಪ ಒಂದು ಪುರ ದೀಪ ಶಾರಪುರ ಅಂಚೆನೆ ಬೊಕ್ಕ ಬೀಡ ಚಕ್ಕುಲಿ ಬೊಂಡ ಪೂರ ಕಂತದ್ದು ದೀಪ ಸೋಮವಾರ ಒಂಜಿ ವಿಶೇಷ ಅದು ಸೋಮವಾರ ಅಭಿಷೇಕ ಮಾಡ್ತದೆ ಪೂಟು ಶೃಂಗಾರ ಮಾಡ್ತದೆ ಒಂಜಿ ವಿಶೇಷ ಅದು ಈ ಅನುಭೂತಿ ಉಂಟು ಸಂಕ್ರಾಂತಿ ಸಿಂಪುಲ್ಲೆ ಒಂಜಿ ಕೋಳ ಅದು ಮೂಜಿ ದಿನ ಆಪಣಗಳು ಒಂಜಿ ದಿನ ಕೋಳ ಅಂಚೆನೆ ಮಣದನಿ ಕುರಿತಂಬಿಳ ಐತ ಮಣದನಿ ಅಭಿಷೇಕ ಅಜ್ಜರಿಗೆ ಮಾತದೊಂಜಿ 1000 ಬಂಡರದ ಒಂಜಿ ಅಭಿಷೇಕ ಒಂದುಂಡು ಅವು ವಿಶೇಷ ಅದು ಮಾತೆಲ್ಲ ಭಕ್ತಿಯರು ಬಂಡ ಅವು ಕಂತದು ಒಂಜಿ ಅಜ್ಜರಿಗೆ ಒಪ್ಪಿಸವೇರು ಅಂಚೆ ಅದು ಪುನಃ ಎಂಕ್ಲು ಐನು ಅಭಿಷೇಕ ಮಾಡ್ತದೆ ಅಕ್ಲ ಒಂಜಿ ಗಂಧ ಪ್ರಸಾದ ಕೊರೊಂದು ಬರೊಂದುಲ್ಲ ಇತ್ತು. ವೀಕ್ಷಕ ಬಂಧುಳೆ ದೇವೆರ್ಲೆಕ ಆರಾಧನೆ ಪಡೆಪುನಂಚಿತ್ತಿನ ಮಾದುಕೋಡಿದ ಮಾಯಕಾರೆ ಕಾರಣಿಕದ ಕೊರಗತನ್ನಿ ಅಂಚಿತ್ತಿನ ಕೊರಗಜ್ಜಗ್ ನಿಚ್ಚೋ ರಡ್ಡು ಪೊರ್ತು ಪೂಜನೆ ಮಲ್ಪುನಂಚಿತ್ತಿನ ಗೌರವಾನ್ವಿತ ನಮ್ಮ ವಿಜಯ ಗುರುಜಿನ ಫಲಯೇ ಸತೀಶ್ ಬೆಳ್ಚಾಡ ನಮ್ಮೊಟ್ಟಿಗುಳ್ಳೆರು ಆರಡ ಪಾತ್ರೆಗೆ ಸತೀಶಣ್ಣ ವಾ ರೀತಿ ಪೂಜೆ ಪುರ ನಡಪುಂಡು ಮರು ಕಾಂಡೆ 7 ಗಂಟೆಗೆ ಪೂಜೆ ಹಾಕೊಂಡು ಅಂಚನೆ ಬಯ್ಯ 7:30ಕ್ಕೆ ಪೂಜೆ ಹಾಕೊಂಡು ಬೀಡ ಚಕ್ಕುಲಿ ಬೊಂಡ ಬತ್ತಿನ ಭಕ್ತಿರೆದುರು ಪೂರ ಪೂಜೆ ನಡೆದೊಂದುಂಡು ಬೊಕ್ಕ ಎಂಕಲ್ನ ಅವು ಇದು ಬೈದಿನ ಇಂದು ಬಂಡ ಎಂಕಲ್ನ ತಚ್ಚಾನಿ ಪಂಪುನ ಎಂಕಲ್ನ ಅಜ್ಜಿನ ಅಮ್ಮ ಮಂಜಮ್ಮ ಅಂದ ಆರೆರ್ದು ಮುಳ್ಳಿ ಬಣ್ಣದ ಅಜ್ಜಿ ತಚ್ಚಾನಿ ತಲಪಾಡಿ ತಲಪಾಡಿ ಆರ್ನ ಅಜ್ಜಿ ಬಂಡ ಮುಳ್ಳಿ ಐದಕ್ಕೆ ಅಮ್ಮ ಆರಾಧನೆ ಮಲ್ತೊಂದಿತ್ತರಿಗೆ ಆ ಮೂಲ ಇಲ್ಲ ಅಂಚನೆ ಮಲ್ತೊಂದಿತ್ತರೆ ಎಂಕಲ್ ತೈಗೆ ಬೊಕ್ಕ 7 ವರ್ಷದ ದುಂಬು ಅಜ್ಜನಂಜಿ ಎಲ್ಲಿಯ ಉಲಾಯಿ ಇತ್ತು ನಾವು ಐನು ಆರಾಧನೆ ಮಲ್ತು ಇಂಚ ಮೂರ್ತಿ ರೂಪವಾದ ಪ್ರತಿಷ್ಠೆ ಮಲ್ತೇನೆ ಇತ್ತೆ ಇತ್ತೆ ತಚ್ಚಾನಿ ಪಂಡ್ಪಣ ತಲಪಾಡಿಡ್ ಆ ಸಾನ್ನಿಧ್ಯ ಉಂಡ ಮಲ್ತೊಂದು ಇತ್ತೇರಿಗೆ ಎಂಕುಲೊಂಜಿ ಸಿಟ್ಟನಾಕಲು ಇಲ್ಲ ಪೋನ ಗ್ಯಾನ್ಲ ಹೋದಿತ್ತೆ ಅವರು ದಾದಲೊಂಜಿ ದೀಪ ಲೆಕ್ಕ ದಿಯೋಂದಿತ್ತೇರು ಪಂಡೇರು ಇಂಚ ವಿಷಯ ಪಂಡೇರು ಕೇನ್ನೆಗೆ ಪಂಡೇರು ಮೂಲ ನಡತಿನಂಚಿತ್ತಿನ ಅಲ್ಲ ಕಾರಣಿಕದ ಘಟನೆ ನಡ್ತಿನಂಜಿ ನಾವು ಒಂಜಿ ಬಾಲೆ ಜಡ್ತೊಂದು ಬರೋಂದಿತ್ತು ನನಗೆ ಬಾಲೆನಂಜಿ ಅಂಚನೆ ಮೂಲ ಬತ್ತ ಪ್ರಾರ್ಥನೆ ಮಾಡ್ತಿದ್ದು ಗುರುಜಿ ಗಂಧ ಪ್ರಸಾದ ಕೊಡ್ದು ಬೊಕ್ಕ ಇಟ್ಟು ಬೋಡ್ತಿನ ಮಲ್ತಿಬೇಕ ಇತ್ತೆ ಆ ಬಾಲ್ಯ ಸರಿಯಾದ ಒಂಜಿ ಘಟನೆ ಉಂಡು ಅಂಚಿನ ಸುಮಾರು ಘಟನೆ ಬರ ನಡ್ತೊಂದುಂಡು ಈ ರೀತಿ ನಿಚ್ಚ ಕೊರಗಜ್ಜನ ಆರಾಧನೆ ಮಾಡ್ತೊಂದುಲ್ಲಾರೆ ಉದ್ಯೋಗಸ್ಥೆ ಆದುಲ್ಲಾರೆ ಅಪ್ಪಗ ಈರ್ನ ಅನುಭವ ಈರಿ ಅಜ್ಜನ ಆರಾಧನೆ ಮಲ್ತದ ಆಯ್ಬೇಕು ಈರ್ನ ಒಂಜಿ ಅನುಭವ ನನ್ನ ಅನುಭವ ಮಸ್ತ್ ಉಂಡು ನಾ ಈ ಆರ್ಥಿಕವಾದ ಪರಿಸ್ಥಿತಿ ಭಾರಿ ಕುಸಿದು ಇತ್ತುಂಡು ಇತ್ತ ಅಜ್ಜನಕ ಸೇವೆ ಮಲ್ತಿಬೇಕ ಒಂಜಿ ಎಡ್ಡೆ ಒಂಜಿ ಸ್ಟ್ಯಾಂಡರ್ಡ್ ಪುದಾರ್ಲ ಬತ್ತುಂಡು 4 ಮೀಟ್ಲ ಬೊಕ್ಕ ಎಡ್ಡೆ ಅಭಿವೃದ್ಧಿಲ ಆತನು ಬಂದು ನನ್ನ ಅನಿಸಿಕೆ ಎಲ್ಲ ಉಂಡು ಆತುಂಡು.
ವೀಕ್ಷಕ ಬಂಧುಗಳೇ, ನಮ್ಮೊಟ್ಟಿಗೆ ಮಾದುಕೋಡಿದ ಮಾಯಕಾರನ ಭಕ್ತೆ ಅಂಚೆನೆ ಗುರೂಜಿನ ಶಿಷ್ಯೆ ನಮ್ಮೊಟ್ಟಿಗೆ ಹರಿಶ್ಚಂದ್ರರು ತನ್ನ ಬದುಕಡ ಮಸ್ತ್ ಪರಿವರ್ತನೆ ಪಡೆದು ಇನ್ನಿತ ದಿನ ಅಜ್ಜನ ಸೇವೆ ಅಂಚೆನೆ ಸಮಾಜ ಸೇವೆ ತನ್ನೊಟ್ಟಿಗೆ ಮಣ್ತೊಂದುಳ್ಳೇರು ಅಡ್ಡ ಪಾತಿರಗ ಹರಿಶಣ್ಣ ಮಾತುಕೋಡಿದ ಅಜ್ಜನ ಸೇವೆ ಮಲ್ತಂದುಳ್ಳರು. ಈ ಕ್ಷೇತ್ರದ ಕಾರಣಿಕದ ಬಗ್ಗೆಟ್ಟು ಅಂಚೆ ನೀರಿನ ಜೀವನಾನುಭವದ ಬಗ್ಗೆಟ್ಟು ನಮ್ಮ ವೀಕ್ಷಕ ಬಂಧುಗಳಿಗೆ ತೆರಿಪೋ. ಕಾರ್ಣಿಕ ಅಂತ ಪನ್ನಗ ಎಕ್ಸಾಂಪಲ್ ಯಾನೇ ಇಲ್ಲ, ಮಸ್ತ್ ಕಲ್ತಿದೆ ಅಲ್ಲ, ಕೆಲಸಕ್ಕೆ ಮಸ್ತ್ ತಡೆಪೂರ ಇತ್ತು. ಒಂದು ದಿನ ತಿರ್ಗೊಂಡು ಪೂರ ದೇವಸ್ಥಾನ ತಿರ್ಗೊಂಡು ಬಂದಾಗ ಒರಿಯನ ಮೂಲಕ ಏನು ಗುರುಜಿ ನಡೆ ಬತ್ತಿ ನಾವು ಬತ್ತಿ ಬೊಕ್ಕ ಗುರುಜಿನ ಮಾರ್ಗದರ್ಶನಡು ಗುರುಜಿನ ಆಶೀರ್ವಾದಡು ಅಜ್ಜನ ದಯಟ್ ಎಂಕ್ ಇನಿ ಭಾರಿ ಅಡ್ಡೆ ಉಂಡು. ಅಂಚೆನೆ ಮುಲ್ತ ಮಲ್ಲ ಕಾರ್ಣಿಕ ಮಂಡ ಏರು ಭಕ್ತರು ಭಕ್ತಿ ದೀದಿ ಕ್ಷೇತ್ರಕ್ಕೆ ಬರ್ಪೇರು ಅಕ್ಕಲ್ನ ಬೇಲೆ ನೂದಕ್ಕೆ ನೂದು ಆಪುಂಡೆ ದಯಪನ್ನಾಗ ಅಂಚನೆ ಏತೋ ಮಸ್ತ್ ಘಟನೆ ಮೂಲ ನಡತ್ತದೆ. ಮದ್ಮೆ ಒಂದಿನ ಕ್ಲಿಗೆ ಮದ್ಮೆ ಮೂಲ ಪ್ರಾರ್ಥನೆ ಮಲ್ತಂಡ ಕಂಕಣ ಭಾಗ್ಯ ಕುಡಿದು ಬರ್ಕೊಂಡು ಅಂಚನೆ ಜೋಕ್ಲಾ ಒಂದು ಲೆಕ್ಕ ಅಕ್ಲೇಕ್ಲ ಮಸ್ತ್ ಇಂಚಿನ ಪೂರ ಪ್ರಾರ್ಥನೆ ಮೂಲ ಅಜ್ಜನ ನಡಿಟ್ಟು ಏರ್ ಪೂರ ಮಲ್ಪೇರ ಅಕ್ಲೆ ಮಲ್ಲ ಮಟ್ಟದ ಅಕ್ಲೇಗೆ ಚೇಂಜಸ್ ಮೂಲ ಖಂಡಿತ ಉಂಡು ಅಜ್ಜನ ಅಲ್ಪ ಒಂದು ಅಜ್ಜೆಯಾದ ಒಂಜಿ ರೂಪ ಇತ್ತಿಂಡ ಒಂಜಿ ಸಾತ್ವಿಕವಾದಂಚಿನ ಒಂಜಿ ಮೂಲು ಸೇವೆ ಮೂಲ ನಡಪುಂಡು ಒಂದೊಂದು ಮಲ್ಲ ವಿಶೇಷ ದಕ್ಷಿಣ ಕನ್ನಡ ಅನ್ನ ದಕ್ಷಿಣ ಕನ್ನಡ ಪ್ರತಿ ಇಲ್ಲೆಲ್ಲ ಅಜ್ಜನ ಒಂಜಿ ಒಂಜಿ ಭಾರಿ ಅಪರೂಪದ ಪ್ರತಿ ಇಲ್ಲೆಲ್ಲ ಒಂಜಿ ಭಕ್ತಿ ಮಲ್ಪೇರ ಅನ್ನ ಮುಲ್ಪದ ಒಂಜಿ ನಡೆ ಬೇತೇನೆ ಆಚರಣೆ ಎಂಚಿನ ಅಂದು ಪನ್ನಗ ಕ್ಷೀರಾನ್ನ ಸೇವೆ ಸೋಮರ ಕ್ಷೀರಾಭಿಷೇಕ ಪನ್ನಗ ಸಾತ್ವಿಕ ಆಹಾಡು ಅಜ್ಜರೆ ಕೊರ್ಪಿನಂಚಿನ ಒಂದು ಮಹಾಮಲ ಸೇವೆ ಅವು ಎಂಚ ಬತ್ತನ ಪನ್ನಗ ಗುರುಕುಲ್ನ ಹಿರಿಯಕುಲ್ ಅಂಚ ಮಲ್ತೊಂದು ಬೈದೇರಿ ಅಕುಲು ಎಂಚಿನ ಅನ್ನಲ್ಲ ಒಂಜಿ ವಿಷಯ ಪ್ರಾರ್ಥನೆ ಮಲ್ತಾನೆ ಅಕ್ಲಿಗೆ ಫಲಿತನಿಂದ ಅಕುಲು ಈ ಕ್ಷೀರಾನ್ನ ಸೇವೆ ಪಲ್ತಾನೆ ಅಕ್ಲಿ ನೂದಕ್ಕಲ್ಲ ರಿಸಲ್ಟ್ ಅಕ್ಲಿ ತಿಕ್ಕೊಂಡು ಅಂಚನೆ ಮಸ್ತ್ ಘಟನೆ ಮೂಲ ಆತ ನಾನು ವಿವರಿಸಾರೆ ಆಪು ಅಜ್ಜನ ಮಾಯ ಮೂಲ ಖಂಡಿತ ಮಲ್ಲೇನೆ ಅರೇನು ವರ್ಣನೆ ಮಲ್ಬೇರೆ ನಂಗೆ ನಮ್ಮದು ಸಾಧ್ಯ ನಮ್ಮೊಂದು ಮಾನವ ರೂಪ ನಮ್ಮದು ಏತ್ ಅಂದಾಜು ಆತ ಮಾತ್ರ ನಂಗೆ ಪನಲತ್ತ ಅಂದರೆ ಇಂಗುಲು ಓಲೋಲ್ ತಿರುಗುತ್ತಾ ವಿದೇಶ ಪ್ರಯಾಣ ಪೂರ ಪೋತ ಅಣ್ಣ ಇಡೇ ಬತ್ತಿವಾಗ ಅಜ್ಜಿ ಗುರುಕುಲ ಮಾರ್ಗದರ್ಶನ ಅಜ್ಜನ ನಡೆಟ್ಲಿ ಇನ್ನೆಂಕ್ಲಿ ನಾಲು ಮಸ್ತ್ ಪುದರುಲುಂಡು ಎಂಕ್ಲಿ ದಾಲ ಇನಿಕ್ ದಾಲ ಸಮಸ್ಯೆಲೇಜ್ ಅಂದರೆ ಗುರುಕೊರ್ನ ಎಂಕ್ಲೆ ಮಾರ್ಗದರ್ಶನ ಅಜ್ಜರ್ನ ಆಶೀರ್ವಾದ ನಾನಾ ತುಂಬಾಗ್ಲ ಈ ನಡೆಟ ಅಂಚನೆ ಆಪುನು ಎಂಕ್ಲ ಕಟ್ಟನಿಟ್ಟದ ನಂಬಿಕೆ ಎಂಕ್ಲೆಗೊಂಡು ಸ್ವಾಮಿ ತನಿಯ ನಿನ್ನನೆ ಅಭಯ ಸ್ವಾಮಿ ತನಿಯ ನಿನ್ನನೆ ಅಭಯ ಮಾದುಕೋಡಿದ ಮಾಯಕಾರಣ ಚಾಕ್ರಿ ಮಲ್ಪನಂಚಿತ್ತನ ಕಿರಣನ್ನೇ ನಮ್ಮೊಟ್ಟಿಗೆ ರಾಡ ಪಾತ್ರಿಗ ಸುರುಕಪ್ಪ ನಮ್ಮ ಟಿವಿದ ಪೂರ ವೀಕ್ಷಕ ಬಂದವರೆಗೆ ಹೆಂಗನ ಉಡಲದಿಂದ ಸೊಲ್ಮೆ ಸಂದೇಶ ಒಂದು ಮಾದುಕೋಡಿದ ಮಾಯಕಾರವಂಪಡಿ ಇನಿ ಈ ಒಂಜಿ ದಕ್ಷಿಣ ಕನ್ನಡ ಜಿಲ್ಲೆದ ಈ ಬಂಟ್ವಾಳ ತಾಲೂಕದ ಈ ಮಾದುಕೋಡಿ ಇನಿ ಜಗತ್ವಿಖ್ಯಾತ ಆವಡವಣ್ಣಗ ಅವು ನಮ್ಮ ಎಂಗಲ ಗುರುಕುಲಾಯನ ಅಂಚಿನ ವಿಜಯೇಶ್ವರ್ಲೇನ ಒಂಜಿ ಮಾರ್ಗದರ್ಶನ ಅಂಚನೆ ಈ ಒಂಜಿ ಅಜ್ಜನ ಕಲೆಕಾರಣಿಕ ಅಂದು ಪನೊಲಿ ದಯಪನ್ನಾಗ ಇನಿ ತರೆ ತಗ್ಗಾದು ಬೆರಿ ಬಗ್ಗಾದು ಈ ಒಂಜಿ ಕ್ಷೇತ್ರ ಬತ್ತಿನಂಚಿನ ಅನೇಕ ಭಕ್ತರಿಗೆ ತರೆದೆರ್ತದು ಈ ಒಂಜಿ ಜಾಗೃತ ಹಾಕಲು ಪೋತಿನಕಲು ದಯಪನ್ನಾಗ ಈ ಒಂಜಿ ಜಾಗನ ತೂನಾಗನೆ ಮಾರ್ಗೋಡು ಪೋನಾಗ ಏರೆಗಳು ಗೊತ್ತಾಪು ಒಂಜಿ ಕ್ಷೇತ್ರ ಈ ಜಾಗಡು ಉಂಡು ಅಂಡ ಬತ್ತದ ತಿರ್ತು ಬಣ್ಣ ಎಣ್ಣೊಂದು ಜನ ಕೇಳಿರಿ ಇನ್ನು ಕ್ಷೇತ್ರ ದಾನಿ ಮಸ್ತ್ ಗುಂಡಿಡು ಉಂಡು ಇದೇ ಬರ್ಪೇರ ಅಂದು ಅಂಡ ಮೂಲ ಬರ್ಪುನಗಳು ಎಂಚ ಬಣ್ಣ ಯಾ ಮಂಡ ಈಗ ಬಣ್ಣಗ ಪೂರೆಯಲ್ಲಿ ಜತ್ತೊಂದು ಸೋತದು ಬರ್ಪುಣಿ ಅಂಡ ಮೂಲ ಬಣ್ಣಗ ಈ ಜಾಗಡು ಅಜ್ಜನ ಒಂಜಿ ಕಲೆ ಕಾರ್ಣಿಕರ್ದ ಅದು ಮೂಲ ಗೆಂದದು ಇಂಗಳು ಮಿತ್ತು ಹೋಗಲಿಲ್ಲ ತರೆದಿರ್ತದೆ ಅವು ಒಂಜಿ ಜಾಗದ ಮಲ್ಲ ಮಹಿಮೆ ಬಣ್ಣಲ್ಲಿ ಅಂಚನೆ ಮೂಲು ಆಪಣಂಚಿನ ಬೇಲೆ ಮೂಲು ಪ್ರತಿದಿನ ಇಂಗಳು ಈ ಒಂದು ಜಾಗ ಬತ್ತದ ಅಜ್ಜನ ಆ್ಯಪ್ಲ ಸೇವೆ ಮಂತಪ್ಪ ಅಂಚನೆ ಸೋಮವಾರದ ನಿಂಜು ವಿಶೇಷ ಸೇವೆ ಬನ್ನಗ ಒಂಜಿ ಕಾಂಡದ ಪೊರ್ತು ಕಲಸ ಸ್ನಾನ ಮಂತದ ಇಂಗಳು 4 ಜನ ಚಾಕ್ರದಕ್ಕರು ಅಜ್ಜನ ಒಂಜಿ ಮೂರ್ತಿನೇ ದಾರಾಭಿಷೇಕ ಮಂತದ ಇನ್ನು ಸ್ವಚ್ಛ ಮಂತದ 5 ಬಕ್ಕ ಬಯ್ಯದ ಪೊರ್ತುಡು ಧೂಪ ದೀಪ ಅಂಚನೆ ಆ ನೈವೇದ್ಯನ ಅರ್ಪಿಣಂಚಿನ ಪನ್ಪುಣಂಚಿನ ಆ ಪೊರ್ತುಡು ಸ್ವಾಮಿ ಕೆರಗಜ್ಜನ ಮಸ್ತ್ ಜನ ಭಗವದ್ಭಕ್ತರಿ ಒಂಜಿ ಸಾನ್ನಿಧ್ಯ ಸೇರಿದುಪ್ಪೇರು ಆ ಪೊರ್ತುಡು ಅಕುಲು ಕೈ ರೆಡ್ ಕೈನ ಜೋಡಿಸಾದು ಸ್ವಾಮಿ ಅಜ್ಜಡ ನಟ್ಟಿನಂಚಿನ ಬೇಲೂರು ಮಸ್ತ್ ಆದಿತ್ತು ಈ ಕ್ಷೇತ್ರ ಅಂಚನೆ ಈ ಕ್ಷೇತ್ರ ಅನೇಕ ಜನ ಈ ಒಂಜಿ ಕ್ಷೇತ್ರದ ಬಗ್ಗೆ ಮೂಲ ಅಂಚಿನ ಕಲೆಕಾರಣಿಕ ಎಂಚಿನ ಉಂಡು ಪಂಡದು ಈ ಅಜ್ಜರು ಎಂಕುಲ ಮುಲ್ಪಡ್ದು ಪತೊಂದು ಪೋಡು ಮನ್ಪಣ ಚಾಲೆಂಜ್ ಬಂದು ಬರ್ತಿನ ಕಲಿರ ಆಂಡ ಅಜ್ಜೆ ಆ ರಡ್ಡು ಬೆತ್ತಡು ಪಾಡ್ದಿನ ಜನ ಪೆಟ್ಟುಡು ತರದಗ್ಗದ
ಈ ಗುರುನ ಸಾನ್ನಿಧ್ಯದ ಬರ್ತದೆ ತಪ್ಪು ನಟ್ಟಿನಗಳು ಮಸ್ತ್ ಜನ ಒಳ್ಳೆಯರು ಅಂಚಾದ ಪುನಗ ಇನಿ ವಿಜಯ ಗುರುಕುಲು ಅರ್ನ ಬಗ್ಗೆ ಪನ್ಪುಣಿ ಬಣ್ಣಗ ರೇಖಿ ಪನ್ಪುಣಂಜಿ ವಿದ್ಯೆನೆ ವಾರೀತಿ ಬಾಲಕೃಷ್ಣ ಗುರೂಜಿ ಒಂಜಿ ನಮ್ಮ ಕರ್ನಾಟಕದ ಭಾರತದ ಪ್ರಖ್ಯಾತ ಮಂತ್ರಿ ಅಂಚನೆ ದಕ್ಷಿಣ ಕನ್ನಡ ಜಿಲ್ಲೆಡ್ ಈ ಒಂಜಿ ವಿದ್ಯೆನು ಪ್ರಖ್ಯಾತ ಮಂತ್ರಿ ಎನ್ನ ಗುರು ಆಯ್ನಿಂಚಿನ ವಿಜಯ ಸುವರ್ಣೇರು ಮೇರೆ ರೇಖಿ ಅತ್ತಂದೆ ರಾಜಕ್ರಿಯ ರೇಖಿ ಅಂಚನೆ ಕಾಸ್ಮಿಕ್ ಹೀಲಿಂಗ್ ಆದು ಪಡು ಅಂಚನೆ ಕರುಣಾ ರೇಖಿ ನಿಂಚಿನ ಮಸ್ತ್ ವಿದ್ಯೆನು ಇನಿ ಮಸ್ತಾರ್ನ ಶಿಷ್ಯನಕ್ಳಿಗೆ ದಾರಿ ಇರ್ತಾರೆ ಅಂಚನೆ ಮಸ್ತ್ ಜನ ಇನ್ನು ಶಿಷ್ಯರ ನಕಲು ಅರೆದು ಗುರುಪದೇಶ ಮಂತದ್ದು ಅಕುಲ ಈ ವಿದ್ಯೆನು ನನಾತ್ ಪಸರಿಸ ಒಂದುಲ್ಲೇರಿ ಎಂಜಿ ಮಸ್ತ್ ಈ ಜಾಗಡೆ ಅಂಚನೆ ಗುರುಕುಲನ ಬಗ್ಗೆ ಪನ್ಪುಣ ಅಂಚನ ಪನ್ನಗ ಬೇರೆ ನಮ್ಮ ದಕ್ಷಿಣ ಕನ್ನಡ ಹತ್ತು ಬ್ಯಾಂಗ್ಳೂರು ಅಂಚನೆ ನಮ್ಮ ಹೊರ ರಾಜ್ಯಡ್ಲ ಬಕ್ಕ ವಿದೇಶಡ್ಲ ಹೋದು ದೀಕ್ಷೆನ ಕೊಡ್ತೇವೆ ಅಲ್ಪ ಈ ಒಂದು ವಿದ್ಯೆಯನ್ನು ನನಾತ್ ಪಸರಿಸಿದ್ದಾರೆ ಪಣದಲ್ಲಿ ಹೆಂಗೆ ಪಣೇರೆ ಸಂತೋಷ ಅವಂದಣ್ಣು ವೀಕ್ಷಕ ಬಂಧುಳೆ ಮಾದುಕೋಡಿದ ಪುಣ್ಯ ನೆಲಕ್ಕೆ ಬತ್ತ ಮಾದುಕೋಡಿದ ಮಾಯಕ್ಕಾರಣ ಸಾನ್ನಿಧ್ಯ ತುಯ್ಯ ಆರ್ನ ಅಲಂಕಾರದ ಪೊರ್ಲುನು ತೂನಗ ಮೀ ರೋಮಾಂಚನ ಅಂಡು ಆತ ಮಾತ್ರ ತಂದು ಸಾನ್ನಿಧ್ಯದ ಕಾರ್ನಿಕೊಳ್ಳನ್ನು ಪೂರ ತೆರಿಯೊಂಡ ಗುರುಕುಲ್ಡ ಪಾತಿರುಂಡ ಬರಿ ವಿಶೇಷವಾದ ಶ್ರೀ ಸಾಯಿ ಹೀಲಿಂಗ್ ಸೆಂಟರ್ ಪಂಡ್ಪುನಂಚುತ್ತನ ಪುರಾಪುಡು ಜನಕುಲ್ನ ಕಷ್ಟುಳು ನಿವಾರಣೆ ಆಪುನಂಚಿತ್ತಿನ ರೇಖಿ ವಿದ್ಯದ ಮುಖೇನ ಅಜ್ಜನ ಅನುಗ್ರಹ ಪಡೆಪುನಂಚಿತ್ತಿನ ಪುಣ್ಯ ಸಾನ್ನಿಧ್ಯುಡು ನಮ್ಮ ಮಾತಿರ್ಲವುಲ್ಲ ಗುರುಕುಲು ಪದೇ ಪದೇ ಪಣೊಂದಿಪ್ಪೆರೆ ಇನಿ ಈ ಕೊರಗಜ್ಜನ ಮಾದುಕೋಡಿದ ಮಾಯಕಾರಣ ಮನುಷ್ಯನ ಉಡಲುಗೆಂದು ನಂಚಿತ್ತನ ಈ ಸಾನ್ನಿಧ್ಯದ ನಿರ್ಮಾಣದ ಪಿರವುಡು ವಾಸ್ತುಶಿಲ್ಪಿ ಗೌರವಾನ್ವಿತ ಪೂಜ್ಯನೀಯ ರಾಜ್ಕುಮಾರ್ ಶಕ್ತಿನಗರ ಮೇರ್ನ ವಿಶೇಷವಾಯಿ ನಂಚಿತ್ತನ ಸೇವೆಯುಂಡು 6 ತೊಜ್ಪಾಯಿ ನಂಚಿತ್ತನ ವಾಸ್ತುಶಿಲ್ಪ ಆಧಾರಡು ಈ ಸಾನ್ನಿಧ್ಯ ನಿರ್ಮಾಣ ಆತಂಡು ಪಣಪು ನಂಚಿತ್ತನ ಪಾತ್ರದೊಟ್ಟಿಗೆ ಅರೆಲ್ಲ ನೆಂಪು ಮಲ್ತೊಂದು ಈ ಸಾನ್ನಿಧ್ಯದ ಮಾತ ಕಾರಣಿಕದ ಶಕ್ತಿಲು ಐತೊಟ್ಟಿಗೆ ಕಾರಣಿಕದ ಅಜ್ಜೆ ನಂಗೆ ಮಾತಿರಗಲ ದಯದೀವಡು ಗುರೂಜಿನ ಅನುಗ್ರಹ ಹಿಪ್ಪಡೆ ನಿಗ್ಲೆಗೆ ಮಾತಿರಗಲ ನನ್ನೊರ ಬೊಕ್ಕರ ದೈವ ನಡೆ ಕಾರ್ಯಕ್ರಮದ ನಡಿಟ ಬತ್ತನಂಚಿತ್ತಿನ ಮಾತ ಪೊಲಬುಲೆನ ತೆರಿಯೋನ್ಲೆ ಸತ್ಯುಳ್ನ ಅನುಗ್ರಹ ನಟ್ಟೊನ್ಲೆ ನಿಗ್ಲೆಗೆ ಮಾತಿರಗಲ ಅಜ್ಜನ ಅನುಗ್ರಹ ನಟ್ಟೊಂದು ಇನಿತ ದೈವ ನಡೆ ಕಾರ್ಯಕ್ರಮಗೂ ನಿಗಲ ಮಾತಿರಲ ಅನುಕೇನೊಂದು ಮುಗಿತಲದ ಚುಕ್ಕಿದೀಪೆ ಮಾತಿರಗಲ ಸೊಲ್ಮೆ ಕಡಲ ಪುಡಿತ ಉಡಲಗೀನ ತುಡರು ಈ ಅಜ್ಜ ಕಡಲ ಪುಡಿತ ಉಡಲಗೀನ ತುಡರು ಈ ಅಜ್ಜ ಆ ಸತ್ಯುದಾದಿಗ್ ಧರ್ಮೋದ ತಾದಿಗ್ ಪುದರ್ ಕೊರಗಜ್ಜ